ಹಾಯ್ ಗಾಯ್ಸ್ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಗಾದಿಪ್ಪು ಗಾಡಿ ಬತ್ತಂಬ ಇದ್ದೆ ದಾದ ವಿಷಯ ಅಂದ್ ಇನಿ ಫುಲ್ ವಾಶ್ ಮಂತ್ ಬತ್ತಮ ಇದೆ ದಾಯ ಪಂಡ ಇನಿ ಪೈಂಟಿಂಗ್ ಮನ್ಪುನ ವ್ಯವಸ್ಥೆ ಒಂಜಿ ಚೀಪ್ ಬಜೆಟ್ ಒಂಜಿ ಪೈಂಟಿಂಗ್ ಮನ್ಪುಗ ಅಂದ್ ಇತ್ತ ಐನ್ ಎಂಚ ಪೂರ ಪೈಂಟಿಂಗ್ ಮನ್ಪುನೇನು ತೂಕ ಸುರುಕ್ಕ ಐನ ಸ್ಟೀಲ್ ಬಾಡಿ ಇತ್ತಿನೇನು ಪೂರ ಕವರ್ ಮನ್ಪೊಡು ತೂಕ ಕವರ್ ಮನ್ಪುನೆಲ್ಲ ನಿಕ್ಲಿಕ್ಕೆ ತೋಜಬೆ ಪೈಂಟ್ ಇರೆಗ್ ಪಿದಾಯ್ ಕೊರ್ಪುನಂಡ ಒಂಜಿ ಒಂಜರೆ ಸಾವಿರ ಮುಟ್ಟ ಆಪುಂಡು ತೂಲೆ ಇತ್ತ ಐನ ಕವರ್ ಮನ್ಪುನ ಇಂಚ ತೂಕ ಬಲೆ ಉಂದೆ ಐನ ಫೋಲ್ಡ್ ಮಾತ ಮನ್ಪೊಡು ಪೇಪರ್ ಇತ್ತನ ಬಾರಿ ಈಸಿ ಆಪುಂಡು ನಿಕ್ಲೆಗ್ ಬಾರಿ ಸುಲಭಡ್ ದಾಯಂಡ ಟೇಪ್ಲ ತಿಕ್ಕುನು ಪಾಡ್ನಂಚಿನ ಐಕ್ ಬಕ್ಕಡೆ ಕಾಸು ಕೊರ್ಪುನೆಗ್ ಒಂದೊಂಜಿ ಸುಲಭಡ್ ಆಪುಂಡತೆ ಇತ್ತ ಏರ್ಗೆ ಅಮ್ಮಿಡ ಆಪುಂಡು ತೂಪುನು ಕಾಸು ಕೊರಿಯರ್ ಏರ್ ತೂಪಿರು ಕಾಸು ಕೊರ್ಪುನ ನಂಗಡ್ಡೆ ಮನ್ಪೇರ ಅಬ್ಜ ತೋಲಂಚ ಈಸಿ ಆದ್ ಕವರ್ ಮನ್ಪೇರ ಆಪುಂಡು ಪೇಪರ್ ಇತ್ತನಾನು ಪೇಪರ್ಲ ಗಮ್ ಟೇಪ್ಲ ಇತ್ತನಾನು ತೂವೊಲಿ ಪೇಪರ್ ಪೂರ ಅಂಚ ಕತ್ತಿ ಹಿಡ್ದು ಏನು ಫುಲ್ ಸುಂದ ನಾನು ಇರೆ ಪೈಂಟ್ ನಿಕ್ಲಿಗೆ ಇದಾಯ್ ತಿಕ್ಕುನು ಪೈಂಟ್ಲ ನಿಕ್ಲಿಗೆ ತೋಜಾವೆ ಒಂಜಿ ಗಮ್ ಟೇಪ್ಲ ಒಂಜಿ ಪೇಪರ್ಲ ಇತ್ತನಾನು ಅಡಿಗೆ ಸುಲಭಡ್ ಅಂಟೆರ ಪೈಂಟಿಗೆ ಮಲ್ಲ ರೇಟ್ ಇಜ್ಜಿ ಅಂತ ತೋಪಬ್ಬೆ ದಾಯಪಂಡ ಪಿದೈಜ್ ಶಾಪ್ಡ್ ಮಾತ ಕೊರ್ಪುನ ಒಂಜರೆ ಸಾವಿರ 2,000 ಮನ್ಪೇರು ಫುಲ್ ಗಾಡಿಗೆ ಒಂಜಿ ಪೈಂಟ್ ಮಂತನ ಟಾಂಕಿ ಫೈಬರ್ ಇಜ್ಜಿ ಮೆಟಲ್ ಇತ್ತನ ಟಯರ್ಗೆ ವೀಲ್ಗೆ ಚೈನ್ ಕೇಸ್ ಇಂಜಿನ್ ನಮ್ಮ ಟೀ ಸ್ಟಾಂಪ್ ದಡಿ ಫುಲ್ಲು ಪೈಂಟಿಂಗ್ ಪೂರ ಮನ್ಪೇರ ಆಪುಂಡು ಈಸಿಡ್ ಬ್ಲ್ಯಾಕ್ ಫುಲ್ ಕವರ್ ಆಪುಂಡು ಬ್ಲ್ಯಾಕ್ ಕವರ್ಗೆ ಆನ್ಲ ಕೇಂಡ 2,500 ಮುಟ್ಟ ಆಪುಂಡು ಮಂಡ್ಯರು ಅಂದು ಖಾಲಿ ಎಂಕ್ ಡಿಸ್ಕೌಂಟ್ ಅದು ಪೈಂಟ್ ತಿಕ್ಕುಂಡು ಪೈಂಟ್ದ ರೇಟ್ಲ ತೋಜಾಬೆ ನಿಕ್ಲೆಗ್ ತೂವೊಲಿ ಫುಲ್ಲು ಟೇಪ್ ಪೂರ ಪಾಡೋಡು ಇತ್ತೆ ಶಾಕಪ್ ಸರ್ಗೆ ಟೇಪ್ ಪಾಡೊಂದುಲ್ಲೆ ಇತ್ತೆ ನನ ಎದುರುದ ಶಾಕಪ್ ಸರ್ಗಿಲ ಟೇಪ್ ಪಾಡ್ನ ತೋಜಾವೆ ರಡ್ ಸೈಡ್ಲ ಫುಲ್ ಕವರ್ ಮಂತೊಂಡು ನಿಕ್ಲೆಗ್ ಒಂಜಿ ಈಸಿ ಆಪುಂಡು ಮಲ್ಲ ಪಿದಾಯ್ ಮಾತ ಕೊರ್ದು ಪೈಂಟಿಂಗ್ ಮನ್ಪುನಂಡ ಬಜೆಟ್ ಆಪುಂಡು ಅಂಚನೆ ಐಕ್ ಒಂಜಿ ಕಮ್ಮಿಡ್ ಪೈಂಟ್ ತಿಕ್ಕುಂಡು ನಮ್ಮ ಪೈಂಟ್ ಶಾಪ್ಡ್ಲ ತಿಕ್ಕುಂಡು ಶಾಕಪ್ ಸರ್ಗೆ ದಾಯ ಪಾಡ್ನಿ ಪಂಡ ನಮ ಸ್ಪ್ರೇ ಹಾಕಿನಾಗ ಫುಲ್ಲು ಸ್ಪ್ರೆಡ್ ಆಯರ ಬಲ್ಲಿ ಐತಿ ಐಕ್ ಫುಲ್ ಕವರ್ ಮನ್ಪೊಡು ಎರಡು ಸೈಡ್ಲ ಫುಲ್ ಕವರ್ ಮಂತೊಂಡು ನಾನು ವಾಶ್ ಮಂತ್ ಪೈಂಟ್ ಹಾಕೊಡು ಅಡೆಗೆ ಹಾಕುವಚ್ಚಿ ಅಡೆಗೆ ಹಾಕೊಂಡು ಇಡೀ ಗಜ್ಜಿ ಗಜ್ಜಿ ಲೆಕ್ಕ ತೋಚುನು ಇದ್ದದ್ದು ಫುಲ್ ಕವರ್ ಮಂತೊಂದುಂಡು ತೂವಲಿ ಏರ್ ಮಾತ ವಿಡಿಯೋ ತೂವೊಂದುಲ್ಲಾರು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಹೊಸ ಬೇರೆ ಆವಡ್ ದುಂಬು ತೂವೊಂದಕ್ಲೆ ಆವಡ್ ಆಯ್ನತ್ತು ಸಪೋರ್ಟ್ ಮನ್ಪುಲೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ವಿಡಿಯೋ ಇಷ್ಟ ಆಂಡ ತೂವಲಿ ನನ್ನಲ ನಿಕ್ಲೆ ಹೆಚ್ಚಿನ ವಿಡಿಯೋ ಪಾಡೋಡು ಅಂಡ ನಿಕ್ಲ ಸಬ್ಸ್ಕ್ರೈಬ್ ಲೈಕ್ ಕಮೆಂಟ್ ಮಾತ ಎಡ್ಡೆ ಇತ್ತನೆ ಎಂಕ್ಲೆ ಖುಷಿ ಆಪುಂಡು ಪಾಡ್ಗ ಅಂದ್ ಆಪುಂಡು ಅಂಚ ಮುರಂದಿಚ್ಚಲ ವಿಡಿಯೋ ದಾಲ ಮನ್ಪೆರ ಆಯ್ಜಿ ಚೂರು ಬ್ಯುಸಿಲಾಯ ಅಂಚ ಏನೇಟ್ ಇನೊಂಜಿ ಗಾಡಿ ತಿಕ್ಕುದಿತ್ತೇನೆ ಅಂಚ ಅದು ಪೈಂಟ್ ಪೂರ ಮನ್ಪಗ ಅಂಚ ಕಮ್ಮಿ ಡೌಡ್ ಮಂಡಿತ್ತೇನೆ ಅಂಚ ಮನ್ಪಗ ತಲೆ ಫುಲ್ ಕಮ್ಟೆ ಪೂರ ಪಾಡೋಡು ಕಮ್ಟೆ ಪಾಡ್ ಜನ ಪೇಪರ್ಲ ಹಾಕ್ಕೊಂಡು ಮಿತ್ತೇನು ಮಾಡಿಪ್ಪೊಲಿ ಮಿತ್ತೇನು ಅಂಡಲ ಅಡೆಗೆ ಉಲಾಯ್ ಮನ್ಪೆರ ಆಪುಂಡು ಕವರ್ ಪಾಡ್ರೆ ತಲೆ ಮಿತ್ತ ಪೊಸಿಷನ್ಗೆ ಇಂಚ ಕವರ್ ಮನ್ಪೆರ ಆಪುಂಡು ಕಮ್ಟೆ ದಾಲ ಪಾಡೋಡು ಜಡಿಗೆ ಒತ್ತುನಾಂಡ ಅವಳು ಅಣ ಕೇಬಲ್ ಪೂರ ಉಂಡತೆ ಕವರ್ ಆಪುಂಡು ಫುಲ್ ಒಂದು ಸೈಡ್ ಫುಲ್ ಆಂಡ್ರಿ ತೂವೊಲಿ ಈ ಒಂಜಿ ಗಾಡಿಗೆ ದತ್ತು ಪೂರ ಗಾಡಿಗೆ ಎಂಚ ಮಲ್ತನ ನಂಗೆ ಕಮ್ಮಿಡ ಆಪುಂಡು ನಮಕ್ ತೋಲೆ ಆಂಡ್ ರಡ್ ಸೈಡ್ಲ ಕವರ್ ಮಲ್ತ ಆಂಡ್ ತೂವಲಿ ಇಂಚ ಬತ್ತುಂಡು ನನ್ನ ಗೇರ್ ಲಿವರ್ ಒಂದು ತೆಪ್ಪೊಡು ಉದಾಯಂಡ ಸ್ಟೀಲ್ ಪೈಂಟ್ ಹಾಕನಂಗೆ ಇಡೀ ತೋಜುಂಡು ಹಾಗೆ ರಿಮೂವ್ ಅನ್ಪೊಡು
ಅವು ಜನ ಐಕ್ ಹಾಕನಾಗ ಐಕ್ಲ ಆಪುಂಡು ಸ್ಟೀಲ್ಗೆ ಐಕ್ಕೋಸ್ಕರ ರಿಮೂವ್ ಮನ್ಪೊಡು. ತೋಲೆ ನಾನು ಸೀಟ್ಲ ಬಿಚ್ಚವಡು ಸೀಟ್ ದಾಯ ಬಿಚ್ಚವನೆಂದು ನಿಕ್ಲೆ ಪನ್ಪೆ ಸೀಟ್ ಪೈಂಟ್ ಹಾಕ್ಯಾರ ಉಂಡು ಪಿರಾದ ನೆಕ್ ಪೀಸ್ಗೆ ಅವು ಪೀಸ್ ಅಡೆಗೆ ಹಾಕ್ಯಾರ ಆಪುಜಿ ಅಡೆಗೆ ಹಾಕನಾಗ ನಮ್ಮ ಬ್ರೇಕ್ ಲೈಟ್ಗೆಲ್ಲ ಪೈಂಟ್ ಆಪುಂಡು ಸ್ಪ್ರೇ ಆತಿ ಇಡೀ ಇಂದಾಪುಂಡು ಐಕ್ಕೋಸ್ಕರ ಇನ್ನು ರಿಮೂವ್ ಮನ್ಪೊಡು. ಈ ಪೀಸ್ ಟೀ ಬಾಕ್ಸ್ ಇತ್ತನ ಉಂಟು 16 ನಂಬರ್ ಟೀ ಬಾಕ್ಸ್ ಇತ್ತನ ಈಸಿ ಅದು ತೆಪ್ಪೇರ ಆಪುಂಡು ಐಕ್ಕಿಲ್ಲ ಗೇರಿ ಶಿಫ್ಟರ್ ತೆಪ್ಪೇರ್ಲ ನಮ್ಮ 10 ನಂಬರ್ ಬಾಕ್ಸ್ ಇತ್ತನ ಟೀ ಬಾಕ್ಸ್ ಇತ್ತನೆ ಅವನು ಇಲ್ಲ ರಿಮೂವ್ ಮನ್ಪೇರ ಆಪುಂಡು ಸೋಕುಡಿ. അതിൻ്റെ എത്ത് സെപ്പറേറ്റ് ಮಂತಾಯ್ಕೆ ಸಪ್ರೇಟ್ ಪೈಂಟ್ ಹಾಕನಂಡು ಶೋಕು ತೋಜುಂಡು ಅಡೆಗೆ ಹಾಕ್ಯಾರ ಆಪುಜಿ ಅಡೆಗೆ ಹಾಕೊಂಡು ಇಡೀ ಸೈಡ್ ಪೆನಲ್ಗೆ ಪೂರ ಆಪುಂಡು. ತಲೆ ಆತೆ ಈಸಿ ಅದು ತೆಪ್ಪೇರ ಆಪುಂಡು 4 ಬೋಲ್ಟ್ ಇಪ್ಪುಂಡು ಜಸ್ಟ್ ತೂವೊಲಿ ದೆತ್ತದೀನ ಲಿವರ್ ಗೇರ್ ಲಿವರ್ ಸೀಟ್ ಐತ ಇಂದೇ ನಿಕ್ಲೆ ಪೈಂಟ್ ತೋಜಾಪೆಂದು ಕಮ್ಮಿದ ಪೈಂಟ್ ಹೆಡ್ ಉಂಡು ಕ್ವಾಲಿಟಿ ಪೈಂಟ್ದ 4 ml ಬರ್ಪುಂಡು 225 ಉಂಡು 225 ಅಂಡ ಡಿಸ್ಕೌಂಟ್ ಮಲ್ಪುವೆರ್ 225 ಅಂಡ 200 ಬರು. ಮ್ಯಾಟ್ ಬ್ಲ್ಯಾಕ್ ಅಂಡ ನಿಕ್ಲೆ ಇದಾಗಿರ್ತದೆ ಶೈನಿಂಗ್ ಹಾಕೊಲಿ ಶೈನಿಂಗ್ ಹಾಕೊಂಡು ಇಡೀ ಗಾಡಿ ಅವೇ ಶೈನಿಂಗ್ಗೆ ತೋಜುಂಡು ಶೈನಿಂಗ್ಲ ಹಾಕೊಲಿ ಕೆಲವು ಇಂಜಿನ್ ಪೂರ ಶೈನಿಂಗ್ ಹಾಕೊಲಿ ಬಟ್ ಯಾನ್ ಮ್ಯಾಟ್ ಬ್ಲ್ಯಾಕ್ ಹಾಕೊಂದಿಲ್ಲ ದಯವಂಡ ಅವು ಪೈಂಟ್ ಹಾಕನೆಂದು ಗೊತ್ತಾಯಿರವಲ್ಲಿ ಎಂಚ ಇಪ್ಪೋಡು ಮ್ಯಾಟ್ ಬ್ಲ್ಯಾಕ್ ಐಕ್ ಹಾಕುನಿ ತೂವಲಿ ಎಡ್ಡೆ ಪಿನ್ನೋರ್ ಕಂಪಿಂದ ಅಲ್ಲ ಆಯ್ನ ಶೇಕ್ ಮಂತದ ಮಾತ್ರ ಹಾಕೊಡು ಅಂಚ ಶೇಕ್ ಮಂತದ ಹಾಕೊಡು ಜಂಡ ಪೈಂಟ್ ಪೂರ ಗಟ್ಟಿ ದಿಪ್ಪುಂಡು ಅಡಿಟ್ ಒಂದು ದಿಪ್ಪುಂಡು ಪೈಂಟ್ ಒಳ್ಳೆ ಶೇಕ್ ಮಂತದ ಇದಕ್ಕಂದೆ ಹಾಕೊಡು ಇಂಜಿನ್ಗೆ ಪೂರ ಹಾಕೊಡು ತುಲೆ ಹಾಕುನೆಲ್ಲ ತೋಜ ಬಂದೆ ತುಲೆ ಹಾಕಿನ ಗೊತ್ತಾಪುಂಡು ನಿಕ್ಲೆ ಫುಲ್ ಬ್ಲ್ಯಾಕ್ ಆಪುಂಡು ಅಡಿ ಕವರ್ ಆಪುಂಡು ತುಲೆ ನಿಕ್ಲೆ ಹಾಕಿದಾನ ಗೊತ್ತಾಪುಂಡು ಶೈನಿಂಗ್ ಬರ್ಪುಂಡು ಮ್ಯಾಟ್ ಬ್ಲ್ಯಾಕ್ ಇಟ್ಲ ಕ್ಲೀನ್ ಫಿನಿಶಿಂಗ್ ಬರ್ಪುಂಡು ತೂವಲಿ ಸೇಮ್ ಐಟ್ಲ ಅವಳ ಅಂಚನೆ ಹಾಕುನೆ ಅವಳು ಗನ್ನಡ ಹಾಕುನೆ ಗನ್ನಡ ಮಿಕ್ಸ್ ಮಂತದ್ದು ಕ್ಲೀನರ್ ಪೂರ ಪಾಡ್ದು ಹಾಕುವಿರ ನೆಟ್ಲ ಅಂಚನೆ ಕ್ವಾಲಿಟಿ ಉಂಡು ತೊಂದರೆ ಇಜ್ಜಿ ಎಡ್ಡೆಮ್ ಕ್ವಾಲಿಟಿ ತೂವಲಿ ನಿಕ್ಲೆ ಶೈನಿಂಗ್ ಬರೋಂದುಂಡು ಪಾಲಿಶ್ ಹಾಕನಾಗಲ್ಲ ತೊಲೆ ಶೈನಿಂಗ್ ತೊಲೆ ಎತ್ತು ಕ್ಲೀನ್ ಶೈನಿಂಗ್ ಬರೋಂದುಂಡು ಆಗ ಸುಲಭ ಬಂದು ಈಸಿ ಆದುಂಡು ಹಾಕ್ಯಾರೆ ನಂಗದೆಲ್ಲ ಬಂಗ ಇಜ್ಜಿ ಬ್ರಷ್ ಮತ್ತು ಪತ್ತೊಂದು ಹಾಕ್ಯಾರ ಬಾರಿ ಬಂಗ ಒಂಜಿ ಮೂಲೆಗೆ ಹಾಕ್ಯಾರ ಆಪುಜಿ ನಾನು ಫುಲ್ ಕವರ್ ಮಂತದ್ದು ಫುಲ್ ಹಾಕೊಂಡು ಬತ್ತ ನಾನು ಶೋ ಕಡೆ ಕವರ್ ಆಪುಂಡು ತೋಲಿ ಚೈನ್ ಕೇಸ್ ಕವಡು ಕವಡು ಓ ಮೂಲೆಗಳು ಅವು ಪೋಪುಂಡು ಸ್ಪ್ರೆಡ್ ಆಪುಣತೆ ಫುಲ್ ಹಾಕ್ಯಾರ ಆಪುಂಡು ಒಂದು ಸೈಡ್ ಫುಲ್ಲು ಆ ಸೈಡ್ ಫುಲ್ ಹಾಕಿದಾಂಡು ನೀ ಸೈಡ್ ಹಾಕೊಂಡಲ್ಲೇ ಅಲ್ಲಿ ಇದು ಕಮ್ಮಿಡ್ ಪೈಂಟ್ ಆಪುಂಡು ಆತಿ ಈಸಿಟ್ ಅಂಚ ಮಾತ ಗಾಡಿಗೆಲ್ಲ ಆಪುಂಡು ಕಾರ್ ಗಾಡು ಓಲಾಂಡ ಡೆಂಟ್ ಆದಿತ್ತಂಡ ಒಯ್ಕೆಲ್ಲ ಆಪುಂಡು ಟಚ್ ಅಪ್ ಮನ್ಪೆರ ಕೊಡ ಇಂಜಿನ್ ಗಾರ್ಡ್ ತುಲೆ ಒಂಜಿ ಸ್ಪ್ರೇ ಖಾಲಿ ಆಂಡ ಪಿರೊಂಜಿ ಸ್ಪ್ರೇ ದತ್ತೊನ್ನಿ ಅವು ಒಂಜಿ ಸ್ಪ್ರೇ ಒಂತೆ ಬರ್ಪುಂಡು ಪಿರಾದ ವೀಲ್ ಆ ಸೈಡ್ ಇಂಜಿನ್ ಪೂರ ಹಾಕ್ದಾನಾಗ ಒಂದು ಸಾಧಾರಣ ಖಾಲಿ ಆಪುಂಡು 4 ml 400 ml ಇಪ್ಪುನೆ ಅವು ಮಲ್ಲ ಬರ್ಪುಜಿ ಅವು ಆತೆ ಬರ್ಪುಂಡು ತೊಂದರೆ ಇಜ್ಜಿ ಗಾಡಿದ ಬ್ಲ್ಯಾಕ್ ಫುಲ್ ಕವರ್ ಆಪುಂಡು ನಾವು ರಡ್ ಟಿನ್ನುಡು ಫುಲ್ ಶೋಕು ತೋಜುಂಡು ಫೈಬರ್ದು ಬಿಡ್ಲೆ ಫೈಬರ್ ಬೇತೆ ಪೀಸ್ ಐಕ್ ಹಾಕೊಡಂಡ ಅಕ್ಲನೆ ಹಾಕೋಡತ್ತೆ ದಾಯ ಬಂಡ ಐಕ್ ಶೈನಿಂಗ್ ಪೂರ ಆವಡು ಉಂದೊಂದು ತೊಂದರೆ ಇಜ್ಜಿ ಬ್ಲ್ಯಾಕ್ ತೋಜರೆ ಬ್ಲ್ಯಾಕ್ ಇತ್ತನ ಫುಲ್ ಕವರ್ ಮನ್ಪೆರ ಆಪುಂಡು ತುಲೆ 2 ಸೈಡ್ಲ ತೂವಲಿ ಬಾರಿ ಶೋಕ ಆತುಂಡು ಪೈಂಟಿಂಗ್ ತುಲೆ ಫುಲ್ ಕವರ್ ಆಂಡು ಥ್ಯಾಂಕ್ ಯು. ವಿಡಿಯೋ ತೂಯಿನ ಮಾತೆರೆಗ್ಲ ಸೊಲ್ಮೆಲು.